ಎಂಕ್ ಇಷ್ಟ ಇತ್ತಂಡ ಏನು ಸಿಟಿ ಫಸ್ಟ್ ಕುಳ್ಳುದು ಇತ್ತೆಗಳು ಪೋಪೆ ದೇವಸ್ಥಾನಕ್ಕೆ ಪೋವಂದ ಎನ್ನ ವೇಲೆ ಇಚ್ಚಿ ಇತ್ತೆಗಳು ಏನು ಕೆಲವರ ಮತ್ತು ಪೊಕ್ಕಾಡಿ ನಿಷ್ಠುರಾಪೆ ಒಂಜಿ ಟೈಮಿಂಗ್ಸ್ ಅನ್ಸದ ಬಗ್ಗೆ ಕಾಸ್ಟ್ಯೂಮ್ದ ಬಗ್ಗೆ ಮಾತ್ರೆಗಳು ಗೊತ್ತು ಕಂಕನಾಡಿ ಮಾರ್ಕೆಟ್ ಆವಡು ಜಪ್ ಮಾರ್ಕೆಟ್ ಆವಡು ಹತ್ತಂದ ಸೆಂಟ್ರಲ್ ಮಾರ್ಕೆಟ್ ಆವಡು ಯಾನೇ ಪೋದು ಎಂಕಿನ ಎಂಕ್ ಬೋರ್ಡ್ ಇನ್ನು ಪೂರ ಪತ್ತೊಂದು ಯಾನೇ ಬರ್ಪೆ ಕೊರೋನಾದ ಕೆಲವೆಲ್ಲ ಕ್ವಶನ್ ಇತ್ತಂಡು ಅರವಿಂದ್ ಬೋಳರ್ ಒಂಜಿ ರನ್ನಿಂಗ್ ಡೇ ಉಳ್ಳಿರು ಮರ್ರಿ ಬೇತೆ ಆರ್ಟಿಸ್ಟ್ ನಾಕ್ಲು ಮಾತೆಲ್ಲ ಜೈದೇರಂದು ಅರವಿಂದ್ ಬೋಳರ್ ಅಂದು ಪನ್ನಾಗ ಎನಿ ಟೈಮ್ ಬಿಸಿ ಉಪ್ಪೇರು ನಾಟಕ ಉಪ್ಪೇರು ಸಿನಿಮಾ ಉಪ್ಪೇರು TV ಚಾನಲ್ ಉಪ್ಪೇರು ಅರವಿಂದ್ ಬೋಳರ್ ನಿಜವಾದ ಫ್ಯಾಮಿಲಿಗೆ ಟೈಮ್ ಕೊರಿಯರ್ ಯಾವೊಂದುಂಡ ಫ್ಯಾಮಿಲಿಗೆ ಕೊರ್ಪುನ ಟೈಮ್ ಕೊರ್ತುಂಡು ಇತ್ತೆನ್ನ ಬೆನ್ಪುನ ಟೈಮ್ ಅಂಚೆ ಬೆನಿಯರ್ ಹೆಚ್ಚೆ ಅನ್ನೊಂದು ಮಲ್ಪದೆ ಹಾಗಿಂದಿಗೇಂಡ ಕೊರೋನಾದ ಕೆಲವೆಲ್ಲ ಕ್ವಶನ್ ಇತ್ತಂಡು ಅರವಿಂದ್ ಬೋಳರ್ ಒಂಜಿ ರನ್ನಿಂಗ್ ಡೇ ಉಳ್ಳಿರು ಮರ್ರಿ ಬೇತೆ ಆರ್ಟಿಸ್ಟ್ ನಾಕ್ಲು ಮಾತೆಲ್ಲ ಜೈದೇರಂದು ಅರವಿಂದ್ ಬೋಳರ್ಗೆ ಒಂಜಿ ರೆಸ್ಟ್ ಬೋರ್ಡು ಅಪಕಲ ಏನು ಪಂತಿನ ಆತೆ ಎನ್ನ ರಿಟೈರ್ಡ್ ಲೈಫ್ ಎಂಕ್ ರೆಸ್ಟ್ ಇತ್ತೆನ್ನ ವರ್ಕ್ ಟೈಮ್ ವರ್ಕ್ ಮಲ್ತೊಂದು ಎಪ್ಪಣಂಚೆ ಜನಕ್ಕುಲಿಗೆ ಏತನೇಟ ನಮ್ಮ ಬೋಡ ಆತನೇಟ ನಮ್ಮ ಬೊಳ್ಳಿ ಬರದೆಡಾವಡು ಅತ್ತಂದ ರಂಗ ವೇದಿಕೆಡಾವಡು ರಂಗಸ್ಥಳಡಾವಡು ನಮ್ಮ ತೋಜೊಂದು ಪೋಡು ಇತ್ತ ಒಂಜಿ ಸಿನಿಮಾದ ಚಿತ್ರೀಕರಣ ಅಂದು ಪನ್ನಾಗ ಸೆಟ್ ಬಾಯ್ಸ್ ನಕುಲು ಬೇಗ ಬರ್ಪೇರು ಅಂಡ ಆರ್ಟಿಸ್ಟ್ ನಕನ ಪುದರ ದೆಪ್ಪುನಾಗ ಮಾತಾ ನಿರ್ದೇಶಕರ್ನಕುಲು ಫಸ್ಟ್ ಪಾತ್ರ ಅನ್ಪೇರು ಪಂಚುವಾಲಿಟಿ ಪಂಡ ಅರವಿಂದ್ ಬೋಳರ್ ಒಂಜಿ 8 ಗಂಟೆ ಅಂತ ಪಂಡ 7:55 ಬರ್ತದೆ ರೆಡಿ ಉಳ್ಳಿರಂದು ಅರವಿಂದ್ ಬೋಳರ್ಗೆ ಟೈಮಿಂಗ್ ಸೆನ್ಸ್ ಪಂಡಿನ ಪೊರ್ತುರ್ದು ಒಂಜಿ 5 ನಿಮಿಷ ದುಂಬೆ ಬರೋಡು ಪನ್ಪುನಂಚಿನ ಆ ಒಂಜಿ ಗುಣ ನಿಜವಾದ ಏಪರ್ದು ಸ್ಟಾರ್ಟ್ ಆಂಡು ಬೊಕ ಏರೇನು ತೂದಿರು ಕಲ್ತಿನ ಎಂಕಲ್ನ ಎನ್ನ ಪೆದಿ ಅಪ್ಪೆನೆ ಕಲ್ಪಾದಿನಿಂದ ಪಂಡ ತಪ್ಪ ಒಂದ ಪಂಡ ಒಯ್ಕ್ ಒಂಜಿ ಬೇಲೆ ಪೋಂದು ಎಂಕಲ್ ಎನ್ನ ಬಾಲ್ಯ ಇಲ್ಲಡೆ ಪೇರು ಪಾಡೊಂತೀನಿ ಇಲ್ಲಡೆ ಅಪ್ಪಗ ಕುಪ್ಪಿಡು ಪೇರು ಬರೋಂತೀನಿ ಈ ಪ್ಲಾಸ್ಟಿಕ್ ತೊಟ್ಟೆ ಒಂದೊಂದಾತು ಕುಪ್ಪಿಡು ಆ ಪೊರ್ತುಗು ನಮ್ಮ ಕಾಂಡೆ 5 ಗಂಟೆಗೆ ಐಸ್ ಫ್ಯಾಕ್ಟ್ರಿ ಪೇರು ಬರೋಂದಿತ್ತು ಅವೇ ಪೊರ್ತುಗೆ ಎಂಗ್ಲು ಕರೆಕ್ಟ್ ಪೋಡ್ದು ಯಾಕಂದ್ರೆ ಏನ ಪೇರು ಒಂತೆ ಅನ್ಲೋಡ್ ಆದ ಪೋಯ್ ಪೆಟ್ಟಿಗೆ ಬಕ್ಕ ನಂಗೆ ಪೇರು ತಿಕ್ಕುಚ್ಚಿ ಪೇರು ಒಂಜಿ ಎಂಕ ತಿಕ್ಕುಜಿ ಮಾತ್ರ ಅತ್ತು ಯಾನು ಏತಿಲ್ಲಡೆ ಕೊನಪ್ಪೆದುಲೆ ಅಕ್ಲಿಗೆ ಏರೆಕ್ಲೆ ಪೇರು ತಿಕ್ಕುಜಿ ಅಪ್ಪ ಇಕ್ಕ ಬಡದ ಇಕ್ಕ ಸಮಯ ಪ್ರಜ್ಞೆ ಬೋಡು ಈತು ಪೊರ್ತುಗೆ ಲಕ್ಕೋಡು ಬಂಡ ಈತು ಪೊರ್ತು ಲಕ್ಕೋಡು ಯಾನು ಈತನೇಟಲ್ಲ ಇಂಕ ಎಲ್ರಮ್ದು ಈತ ಇಂಕ ಲಕ್ಕದಿನ ಅಭ್ಯಾಸ ಇಚ್ಚಿ ಅವು ಕುಂದಾಪುರ ಶೂಟಿಂಗ್ ಆವಡು ಬ್ರಹ್ಮಾವರ ಶೂಟಿಂಗ್ ಕಾಸರಗೋಡು ಶೂಟಿಂಗ್ ಆವಡು ಎನ್ನ ಟೈಮ್ ಒಂದು ಪಂಡ ಇನಿ ಎನ್ನ ಮೆಮೊರಿ ಪನ್ಪುಂಡು ಎಲ್ಲ ಕಾಂಡೆ 4 ಗಂಟೆ ಲಕ್ಕೋಡೆ ಯಾನ್ ದಯಗಿಂದಿಗೇನ 4 ಗಂಟೆ ಲಕ್ಕದು 5-5:30 ಮುಟ್ಟೆ ಎನ್ನ ಬೇತೆ ಎಲ್ಲೆಲ್ಲ ವರ್ಕ್ಲುಂಡು ಅವು ಆದ ಯಾನು 7 ಗಂಟೆಗೆ ಶೂಟಿಂಗ್ ಸ್ಪಾಟ್ ಡುಪ್ಪೋಡು ಅವು ದುಮ್ನಾನೇ ಪ್ರಿಪೇರ್ ಆಪೇನ್ ಆ ಮೈಂಡ್ ಅವೇ ಕುಲುದುಪ್ಪುನು ಅವೇ ಪೊರ್ತು ಲಕ್ವೆ ಪೋಪೆ ಎನ್ನ ವರ್ಕ್ ಮಲ್ಪೆ ಬೊಕ್ಕ ಎನ್ನೊಂಜಿ ಮಾತೆರೆಗ್ಲು ಗೊತ್ತುಂಡು ಅರವಿಂದ್ ಬೋಳರ್ ಬಂಡು ಬಯ್ಯ ಅನಗ ಉಂತು ಜೇರಿಂದು ಎನ್ನ ಇಂಚಿನ ಅಂದಕ್ಕೆ ಯಾನು ಕಾಂಡೆ ನಿಖಲ್ ಪಣ್ಣ ಟೈಮ್ ಉಡು ಬೈದೆ ಬಯ್ಯಡೆ ಯಾನು ಈ ಡ್ರಾಮಾ ಆರ್ಟಿಸ್ಟ್ ಒಂಜಿ ಬೊಕ್ಕ ಇಂಚಿನ ಅಂದಕ್ಕೆ ಆರ್ಟಿಸ್ಟ್ ಇಲ್ಲ ಕಾಂಡೆರ್ದು ಬಯ್ಯ ಅನ್ನಕ ಪಕ್ಕ ಡಲ್ಲ ಒಂದು ಪೋಪೇರು ಆ ಪಾತ್ರ ಪಡು ಎಂಜಿನೇ ಪಡು ಪಾತ್ರ ಡಲ್ಲ ಆಪನಾಗ ನಮ್ಮ ಆ ವರ್ಕ್ನು ನಮ್ಮ ಮುಗಿತದ್ದು ಬರ್ಪುನೆಡ್ಡೆ ಅಂಚೆ ಅದು 5 ಗಂಟೆ ಅನ್ನಗ ಏನು ಬಯ್ಯಡು ಪಿದಾಡುವಿನಿ ಮಾತ್ರೆಗಳು ಗೊತ್ತು ಅಂಚ ಇತ್ತ ರೀಸೆಂಟ್ ಡೇಸ್ ಒಂಜಿ ಎಲ್ಲಿ ಅವಘಡನ್ ಇರು ಇಲ್ಲಲುಪ್ಪರ್ ಆಣಿದ ದಿನ ದಾದನ ಒಂಜಿ ಕನಾಯರ ಪೋಂದುಪ್ಪರ್ ಪಂಪೆಲ್ ತಲ್ಪ 2 ವೀಲರ್ ಪೋನಾಗ ಒಂಜಿ ಕ್ಷಣಟ್ ಬೂರ್ವರ್ ಈರು ಒಂಜಿ ಸಿನಿಮಾ ರಂಗದ ಸೊತ್ತುಲಂದು ಇಲ್ಲದ ಸೊತ್ತುಲಂದು ಸಾರ್ವಜನಿಕರನ್ನ ಇರೊಂಜಿ ಸೊತ್ತಾಯಿ ನಡೆದಾದ್ರ ಆ ಬೂರಿನ ಕ್ಷಣ ಇರ್ನ ಉಲೈಡ್ ಒಂಜಿ ಈತ್ ಘಟನೆಯಲ್ಲಿ ಬಲ್ತದಿತ್ತಂಡ ಎಂಚ ಅಂದ್ ಬನ್ನಾಗ ಎನ್ನ ಮಿತ್ತು ಜವಾಬ್ದಾರಿ ಉಂಡು ಇವತ್ತು ಸಿನಿಮಾದಕುಲು ಎನ್ನ ನಂಬುದು ದುಡ್ಡು ಬಾರ್ದಿರು ಇಲ್ಲಲ್ ರಡ್ಡು ಪೊಂಜೋಕುಲು ಇಲ್ಲ ಎನ್ನ ಜೋಕುಲು ಮದಿಮೆ ಮನ್ಪುನ ಜವಾಬ್ದಾರಿ ಉಂಡು ಅತನ ಈ ಕ್ಷಣ ಇರ್ದು ಬೊಕ್ಕ ದಾದನ ಇರ್ನ ಉಲೈಡ್ ಆ ಕ್ಷಣ ಎಂಚಿನ ಇತ್ತನ ಫೀಲಿಂಗ್ ಅಣ್ಣ ಇರ ಬೂರ್ನ ಪೊರ್ತು ಆ ಬೂರ್ನ ಪೊರ್ತು ಒಂಜೆ ಎನ್ನ ದಿನ ಮುಗಿಂಡು ಪನ್ಪುನ ಒಂಜಿ ಪೋಡಿಗೆ ರಪಕ್ಕಾಂಡು ಐದೊಕ್ಕ ಏನು ಕರೆಕ್ಟ್ ಉಳ್ಳೆ ಏನೆನ್ನ ಮೋನಿಗೆ ರಪ್ಪ ಕೈಪಾಡು ತೂದು ಪಂಡ ಹೆಲ್ಮೆಟ್ ಫುಟ್ಪಾತ್ಗೆ ಹಾಕದು ಅವು ಆ ಶಬ್ದಗೂ ಮಂಡೆ ಪುಡ ಓಡಿ ಅಂಡ ಹೆಲ್ಮೆಟ್ ಇರ್ತಾತೆ ಏನು ಬಚಾವತ್ತೆ ಅಂಡ ಏನು ರಪ್ಪ ಎನ್ನ ಮೋನೆ ಕೈಪಾಡು ತೂತೀನಿ ಪಂಡ ಬಯ್ಯಡಿಂಗೆ ಡ್ರಾಮಾ ಉಂಡು ಡ್ರಾಮಾಗೆ ಎಂಚಿನ ಅಂದಕ್ಕೆ ಎಂಡ ಫೇಸ್ ಮುಖ್ಯ ನಡ್ತಂದು ಪೋಪುನಾಳ ಮಲ್ಲ ವಿಷಯ ಅಂದ ಆಪಚ್ಚಿ ಫೇಸ್ಡ್ ನಮಕ್ ಕಲೆ ಇತ್ತಿನ ಮೋನೆ ಬಣ್ಣ ಪಡ್ಜಿಂದ ಆಡಿಯನ್ಸ್ ಕ್ಲೀನ್ ಗೊತ್ತಾಪು ಫೇಸ್ ರಿಯಾಕ್ಷನ್ ಇಜ್ಜಿಂದ ನಮಕ್ ಪರ್ಫಾರ್ಮೆನ್ಸ್ ಕೊರಡುಂದಾಂಡ ಮೋನೆದ ರಿಯಾಕ್ಷನ್ ಮುಖ್ಯ ಅವು ಕ್ಯಾಮರಾಗ ಆವಾಡು ನಮ್ಮ ಡ್ರಾಮಾದ ಸ್ಟೇಜಿಡ್ ಆವಾಡು ಅವು ಇಜ್ಜಿಂದ ಏನು ಅಪ್ಪಗನೇ ಏನಿದ್ರಿ ಓ ಇಂಕ ಡ್ರಾಮಾ ಮಲ್ಪೆರ ಆಪುಂಡು ಆಂಡ ಇಂಚೆ ಲಕ್ಕೆರೆ ಅಂತ ಉಪ್ಪು ಇಂಕ ಲಕ್ಕೆರೆ ಆವೊಂದಿಚ್ಚಿ ಐದು ಪಕ್ಕ ಗೊತ್ತು ಇಂಕ ಕಾರಿಗೆ ಬೆಟ್ಟ ಆತಂಡು ಆತನೇ ಐದು ಪಕ್ಕ ಎನ್ನ ಮಂಡೆ ಬಲಿಪರಿಸರು ಏನು ಶೂಟಿಂಗ್ ಡೇಟ್ ಕೊಡ್ತೀನಿ ಉಂಡು ದಾದ ಮನ್ಪುಣಿ ಆಯ್ತು ಅಕಲ್ ದಾದ ಹೆಂಗೆ ಅವೇ ಟೈಮು ಹೆಂಗೆ ಬೇತೆ ಮೂವಿ ಮಾತ ಬತ್ತಿತ್ತಂಡು ಅಂಡ್ ಅವು ಎನ್ನ ಕೈ ತತ್ತು ಪೋಂಡು
ಎಂಕ್ ಮಲ್ಪೆರ ಆವಂದೆ ಅದು ಒಂದೆ ವೆಬ್ ಸೀರೀಸ್ ಇತ್ತುಂಡು ವೆಬ್ ಸೀರೀಸ್ ಯಾನ್ ಮಲ್ಪೊಡಿತ್ತುಂಡು ಸೂರಜ್ನ ಇಂಕ ಕಾಂಡೆ ಫೋನ್ ಮಲ್ಪನಾಗ ಇಂಕ ಆಪ್ರೇಷನ್ ಆತ ಯಾನು ಉಳ್ಳೆ ಅಪ್ಪ ದಾದ ಮಲ್ಪನ ದಾದ ಮಲ್ಲಿ ಇಜ್ಜಿ ಬೇತೆ ಆರ್ಟಿಸ್ಟ್ ಅಕ್ಲೆ ಪಾಡ್ಲೆ ತಾಯಿ ಪಂಡ ಅಕ್ಲೆ ಬ್ಯಾಂಗ್ಳೂರು ಮಾತೆರ್ಲ ಬೈದೇರು ಅಕ್ಲೆಗ್ ಪಿರ ಮಾತೆರೇನು ಪಿರ ಗಡಪುಂಡು ಅಕ್ಲೆ ಲಾಸ್ ಆಪು ಅಪ್ಪಗೆ ಯಾನ್ ಎನ್ನ ಸ್ವಂತ ತುಯರಚ್ಚಿ ನಿಕ್ಲಿಗೆ ಇಂಚ ಅನುಕೂಲ ಆಪುಂಡು ಅಂಚ ಮಲ್ಪಲೇನು ಯಾಕೆಂದ್ರೆ ಎಂಕೆಲ್ಲ ಅಕ್ಲು ವರ್ಕ್ ಕೊರ್ಪೇರು ಪನ್ಪುನ ಒಂಜಿ ವಿಶ್ವಾಸ ಉಂಡು ಎಂಕ್ಲ ಆರ್ಟಿಸ್ಟ್ ಅಕ್ಲು ಈತೇ ನಂಬೋಡು ನಂಗೆ ಎಲ್ಲ ಬೆನಿಯರೆ ಬೇಲೆ ಬೋಡು ಬೆನಿಯರೆ ಬೇಲೆ ಕೊರ್ಪುನಕ್ಲೆ ನಮ್ಮ ಮನಸ್ಸಿಗೆ ಬೇಜಾರು ಮಲ್ಪೆರೆ ಬಲ್ಲಿ ಆತೇ ಮನಸ್ಸು ಉಪ್ಪೋಡು ಹೊರ ನಮ್ಮ ಸೆಟ್ಟಿಡೋರ ಪಿರಿ ಪಿರಿ ಪಾತೆರ್ನಲ್ಲ ಬೊಕ್ಕಾಪುಂಡು ನಂಗೆ ನುಪ್ಪು ಬಾಡ್ದಿನಕ್ಲ ಅಕ್ಲೆ ಪಾತೆರೆ ಬಲ್ಲಿ ಇತ್ತು ತಪ್ಪಾಂಡು ಅಂದು ಆತು ದೇವರಿಂಕ್ ಜ್ಞಾನ ಕೊಡ್ತೇವೆ ಇತ್ತೆಗಲೆ ನಾನು ಕೆಲವೆರಡು ಮತ್ತು ಪೊಕ್ಕಾಡಿ ನಿಷ್ಠುರಾಪೆ ಒಂಜಿ ಟೈಮಿಂಗ್ ಸೆನ್ಸದ ಬಗ್ಗೆ ಕಾಸ್ಟ್ಯೂಮ್ದ ಬಗ್ಗೆ ಮತ್ತು ಅಂಡ ಯಾನು ಒರಿಗೇನೆ ಕುಲ್ಲುದಾನಾಗ ಯಾನ್ ತಿಂಕ್ ಮಲ್ಪನ ಯಾನ್ ದಾಯ ಪಾತೆರೆ ಪೋಯ ಎಂಕ್ ದಾಯ ಬೋಡ್ತುಂಡು ಅಕ್ಲು ಅವೇನು ಅವು ಅಕ್ಲಿಗೆ ಅತ್ತ ಬೋಡ್ತೀನಿ ಕಂಟಿನ್ಯೂಟಿ ಅಕ್ಲು ತೂಗೊಡತ್ತಾ ಯಾನ್ ದಾಯ ತೂದು ಯಾನ್ ಪನೋಡು ಯಾನ್ ಮಲ್ಲ ಜನ ಎಂದು ಬಂದದು ಅವು ಪೂರ ಎತ್ತೋ ಸರ್ತಿ ಮನಸ್ಸಿಗೆ ನಮ್ಮ ಜವಾಬ್ದಾರಿ ನಮ್ಮ ದೆತ್ತೊಂಡ್ರೆ ಪೋಪಣಿ ಹಾಗೆ ನಮ್ಮ ಜವಾಬ್ದಾರಿ ಅವಳು ದೆತ್ತ ನೋಡಿದ್ರು ಈ ಜವಾಬ್ದಾರಿ ಕೊಡ್ತೀನಿ ಅಕ್ಲೆ ಉಳ್ಳೇರ ಅವಳು ಅಕ್ಲೆ ತೂವನು ವೇರು ಅವರ ಮೈಂಡಿಗೆ ಮಾತ್ರ ರಪ್ಪ ಪಾತೆರ್ದು ಪೋಪುಂಡು ಪಕ್ಕ ಇನ್ನು ಸರಿ ಮಲ್ಪದು ಸುಮಾರು ಟೈಮ್ ತಾಗು ಅಂಚ ಇತ್ತು ಅರವಿಂದ ಮಸ್ತ್ ಇತ್ತ ಬಿಸಿ ಉಳ್ಳರು ನಾಟಕ ರಂಗ ಸಿನಿಮಾ ರಂಗ ಪೂರಿಟ್ಲ ಆಂಡ ಅರವಿಂದ್ ಬೋಳರ್ ಇತ್ತ ಸಿನಿಮಾ ರಂಗಡ್ ಪುದರ್ ಮಂತೊಂತಿಲಕನೆ ಆ ಒಂಜಿ ಸ್ವತಂತ್ರ ಕಮ್ಮಿಯ ಒಂದು ಬರ್ಪುಂಡು ಎಂಚ ಅಂತ ಪನ್ನಗ ತುಲೆ ದುಂಬು ಇರು ಸಾಮಾನ್ಯವರಿ ವ್ಯಕ್ತಿ ಆದಿಪ್ಪುನಾಗ ಇರೆಗ್ ಬೋಡೈನವಳು ಓಲ್ಲ ಪೋದು ತಿನ್ನೋಲು ಇತ್ತಂಡು ಓಲ್ಲ ಪೋದು ಮನ್ಪೊಲಿ ಇತ್ತಂಡು ಆ ಒಂಜಿ ಬದಲಾವಣೆ ತೋಜೊಂದುಂಡ ಲೈಕ್ ಇತ್ತೆ ಒಂಜಿ ಅಂಗಡಿದ ಗೋಳಿ ಬಜೆ ಇಷ್ಟ ಸೀದ ಪೋದು ಕುಲ್ಲುನು ತಿನ್ಪುನಪ್ಪ ಸೀದ ಬರ್ಪಿನಿ ಇತ್ತೆ ಆ ಬದಲಾವಣೆ ಪಣ್ಣ ಕಾರ್ಗೆ ಕನಪವನ ಅತೀರ್ ನಿಜವಾದ್ಲ ಎತ್ ರಶೀತನಲ್ಲ ಪೋಪರೆ ಹೋಟೆಲ್ಗೆ ಯಾನು ಏತ್ ಜನಪಾಡು ಏನು ಇತ್ತೆಗಳ ಉದಾಹರಣೆಗೆ ಒಂಜಿ ಐದು ಸುರೂಟ್ ಪನ್ಪೇನೆ ಎಂಕ್ ಇಷ್ಟ ಇತ್ತಂಡ ಏನು ಸಿಟಿ ಬಸ್ಟ್ ಕುಲ್ಲುದು ಇತ್ತೆಗಳು ಪೋಪೆ ದೈಗಂದಿಗೆಂಡ ಜನಕ್ಕುಲು ಮಾತೆರ್ಲ ಮೋಕೆ ಮಲ್ಪನೆ ಅವೇನು ನಮ್ಮ ರಿಚ್ ಆದ ಮಲ್ಲ ಕಾರ್ಡ್ ಕುಲ್ಲೊಂದು ಪೋಯ್ ಪೆಟ್ಟಿಗೆ ಮೋಕೆ ಮಲ್ಪೇರು ಪೊಕ್ಕಡೆ ಪನ್ಪೆ ಇಂಚ ನಮ್ಮ ನಾರ್ಮಲ್ ಆದ ಪೋಪದೆ ಅವು ಜಿಂಚ ಮೋಕೆ ಮಲ್ಪೇರು ಯಾನು ಎದೂರು ಕುಲ್ದಿತ್ತಂಡ ಬಸ್ ತಲ್ಪ ಎದೂರು ಕುಲ್ದಿತ್ತಿನ ಪಿರಾವು ಸೀಟು ತಲ್ಪಾಡ್ದು ಎಕ್ಕಲೆಕ್ಕಲ್ತು ನಮ್ಮಂತೂ ಒಂದು ಪೇರು ಅವೇ ಯಾನು ಪಿರಾವು ಕುಳಿದಿತ್ತಂಡ ಎದುರು ಸೀಟು ಏತು ಜನ ಕುಳ್ದೇರು ಅಗಲ್ ಪರ ಇಂಚ ತಿರುಗುತ್ತು ಯಾರುಂಡು ಇಂಚ ಅವು ಅಪ್ಪಗ ಮನಸ್ಸರೇನು ಚೇ ದೇವರೇ ಮುಕ್ಕಲ ಮಾತೇರು ನಂಗೆ ಬ್ಲೆಸ್ಸಿಂಗ್ ಇತ್ತಿನೇಟತ್ತೆ ಯಾನು ಮೆನ್ಕೊಂದು ಬಿಲ್ಲೆ ಅವು ಭಯಂಕರ ಇಷ್ಟ ಅವು ಬಕಂಚಿನ ಅಂದ್ಗೇಂಡ ಹೆಂಗೆ ತುಂಬಿಡ್ದು ಇಂಚ ಎಲ್ಲಿ ಹೋಟೆಲ್ ಭಾರಿ ಇಷ್ಟ ಎಲ್ಲಿ ಹೋಟೆಲ್ದ ಫುಡ್ ಭಾರಿ ಖುಷಿ ನಂಗೆ ತಿಂದರೆ ಅವು ಹೆಂಗಂದತ್ತು ಮಲ್ಲ ಸ್ಟಾರ್ ಆರ್ಟಿಸ್ಟ್ ನಕ್ಲ ಉಳ್ಳೇರು ಆಗ್ಲಿ ಗೊತ್ತಾ ಒಂದಿಲ್ಲ ಕಡೆ ಕಾರಡ್ ಬತ್ತು ತಿಂದದ್ದು ಪುರ ಪೋಪನಕ್ಲು ಯಾನು ಕಾರಡ್ದು ಜತದಲ್ಲ ಪೋಪೆ ಹೆಂಗೆ ಹೆಂಗಿನೋ ಏನು ಇನ್ನಿಕ್ಕಲ್ಲ ಮುರಡಿತೆ ಆಕ್ಸಿಡೆಂಟ್ ಆಂಡು ಬಂಡೇರು ಹೆಂಗೆ ನಿಜವಾದ ಹೆಂಗ್ಲ ಕಾರ್ ಡ್ರೈವರ್ ಹೆಂಗೆ ತರ್ಪಾವಳಿ ಹೆಂಗ್ಲಿಗೆ ಹೆಂಚಿನ ಬೋರ್ಡು ವೆಜ್ ವೆಜಿಟೇರಿಯನ್ ಅದನ್ನು ತರಕಾರಿ ಅಥವಾ ನಾನ್ ವೆಜ್ ಅಂಚಿನಲ್ಲ ತರಪಾರ ಪತ್ತರ ಇಜ್ಜಿ ಯಾನೇ ಮಾರ್ಕೆಟಿಗೆ ಹೋಗ್ಬನಿ ಮಾತ್ರೆಗಳು ಗೊತ್ತು ಕಂಕನಾಡಿ ಮಾರ್ಕೆಟ್ ಆವಡು ಜಪ್ ಮಾರ್ಕೆಟ್ ಆವಡು ಹತ್ತಂದ ಸೆಂಟ್ರಲ್ ಮಾರ್ಕೆಟ್ ಆವಡು ಯಾನೇ ಪೋದು ಎಂಕಿನ ಹೆಂಗೆ ಬೋರ್ಡು ಇನ್ನು ಪೂರ ಪತ್ತೊಂದು ಯಾನೇ ಬರ್ಪೆ ಅವು ಉದಾಗಿಂದಕೇಂಡ 10 ಜನಕ್ಕೂ ನಮ್ಮನ್ನು ಮೋಕೆ ಮಲ್ಪೆ ನಮ್ಮ ಎತ್ತು ಸಿಂಪಲ್ ಆಪ 10 ಜನಕ್ಕೂ ಮೋಕೆ ನಮ್ಮ ಮಿತಿ ಹೆಚ್ಚು ಇತ್ತೆ ರೀಸೆಂಟ್ ಒಂಜಿ ಪಿಕ್ಚರ್ದ ಒಂಜಿ ಪ್ರೀಮಿಯರ್ ಶೋ ಒಂಜಿ ಟೈಮ್ ಒಂಜಿ ಸ್ಟೇಟ್ಮೆಂಟ್ ಕೊರ್ಪಾರೇಣ ಅವು ಒಂಜಿ ಏತು ವೈರಲ್ ಆಪುಂಡು ಪನ್ನಾಗ ಮಸ್ತ್ ಜನ ಪಿದೇವರುಡು ಪುನಂಚಿನ ಸಿನಿಮಾ ನಾಟಕದ ಅಭಿಮಾನಿನಕುಲು ಒಂಜಿ ಸಲಕ್ ಭಾರಿ ಬೇಜಾರು ವ್ಯಕ್ತಪಡಿಸಿರು ಅಯ್ಯೋ ಅರವಿಂದ್ ಅಣ್ಣೆ ಸಿನಿಮಾ ರಂಗ ಬುಡ್ಪೇರ ಅಯ್ಯೋ ಅರವಿಂದ್ ಅಣ್ಣೆ ನನ್ನ ಸಿನಿಮಾ ಮನ್ಪುಜೇರ ಅಂತ ಆ ಒಂಜಿ ಪಾತೆರ ದಾಯಗ ಬತ್ತನ್ ದೇಪಂಡ ಅವ್ಲು ಇರೊಂಜಿ ಮೆನ್ಷನ್ ಮನ್ಪುವರು ನಿಜವಾದ ಒಂಜಿ ಕಥೆಯನ್ನು ಪತೊಂದು ಬರ್ಪಾರು ಪಂದಾಂಡ ಎನ್ನ ಪಾತ್ರಕ್ಕೆ ಒಂಜಿ ತೂಕ ಉಪ್ಪಾಡು ಎನ್ನ ಪಾತ್ರಕ್ಕೆ ಒಂಜಿ ಎಡ್ಡೆ ಕತೆ ಉಪ್ಪಾಡು ಖಾಲಿ ಏನನ್ನು ಒಂಜಿ ದಿನಕ್ಕೆ ಕನತ್ತದ ಅಥವಾ ಒಂಜಿ ಶಾರ್ಟ್ ಕನಪುನಂಚಿಂದ ಮನ್ಪೊರ್ಚಿ ಆ ಒಂಜಿ ನೇನು ನಿಕುಲ್ ಪೋಸ್ಟರ್ ಮಲ್ಲ ಮಂತ್ ಪಾಡುವರು ಅವೇನು ತೂತು ಜನ ಬರ್ಪೇರು ಅವಳು ಯಾನ್ ಇಜ್ಜಿ ಪಂದಾಂಡ ಎತ್ತೋ ಜನ ಪಿರ ಪೋಪೇರು ಅವೇನು ಪನ್ನೋಡು ಬಂದು ದಾಯಗಾಣಿಯನ ಆ ಒಂಜಿ ಬೇಜಾರು ಮಸ್ತ್ ಸಮಯದ ಇತ್ತು ನೀರು ನಾವು ದಾಯಗಿಂದ ಎಂಕ್ಲಿಗೆ ಬೆನ್ಪಾದ ಕಾಸು ಕೊರ್ಪೇರು ಪ್ರೊಡ್ಯೂಸರ್ ಆವಡು ಅಥವಾ ಡೈರೆಕ್ಟರ್ ಆವಡು ಎಡ್ಡೆ ಕಾಸು ಕೊರ್ಪೇರು ಯಾಕಂದ್ರೆ ಮಲ್ಲ ಪೇಮೆಂಟ್ ಏರೆಗೂ ಪುನೀಂದಿಗೆಂಡ ಎಂಕಲೆ ಲೆಕ್ಕಂದ್ರೆ ಕೆಲವು ಕಲಾವಿದರು ಏನು ಏರಿನ ಪುದರ್ಲ ಪನ್ಪುಚ್ಚಿ ಎಂಗ್ಲ ಮತ್ತು ಕೆಲವು ಕಲಾವಿದರಿಗೆ ಎಡ್ಡೆ ಸಂಭಾವನೆ ಪಂಡ ಮುಲ್ತ ಲೆಕ್ಕೋಡು ಮಲ್ಲ ಸಂಭಾವನೆ ಆ ಸಂಭಾವನೆ ನಂಗೆ ದಾಲ ಅವಳು ಬೇಲೆ ಇಜ್ಜಿ ನಮ್ಮ ಪರ್ಫಾರ್ಮೆನ್ಸ್ ನಂಗೆ ಕೊರ್ರೆ ಆಪಿಸಿ ಅಪ್ಪಗ ನಮ್ಮ ಪನ್ಪುನೆಂಚಿನ ಅಂದಕೇಂಡ ಮುರಣಿ ಪಣ್ಣ ಪಾತ್ರೆನಿ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ಪಲೆ ಎಡ್ಡೆ ಸ್ಕ್ರಿಪ್ಟ್ ರೈಟರ್ನು ಪತ್ತಲೆ ಎಡ್ಡೆ ಆರ್ಟಿಸ್ಟ್ನ ಕ್ಲೇನ್ ಪತ್ತಲೆ ಅಕ್ಲಿ ಸರಿಯಾಯಿನ ಬೇಲೆ ಕೊರಲಿ ಪೊಕ್ಕಡೆ ದಿನ 2 ದಿನ ಕೊರ ಬರ್ಪಾದು
ಪಕಾಡೆ ಒಂಜಿ ಸೀನ್ 2 ಸೀನ್ ಮಲ್ತದ್ದು ಕಡುಪುಡ್ನೇದು ಎಡ್ಡೆ ವರ್ಕ್ ದಾಗಿಂದ ನಮ್ಮ ಪರ್ಫಾರ್ಮೆನ್ಸ್ ತೂದು ಆಡಿಯನ್ಸ್ ಎಂಜಾಯ್ ಮಲ್ಪನಿ ಅಪ್ಪ ಮೂಲ ಎಂಜಾಯ್ ಮಲ್ಪರ್ನ ದಾಲ ಇಜ್ಜಿಂದ ಅಂಡಾಕಲ್ದ ಅದೇಕೆ ಬೋಡ ಅಂಚಾಪಣ ಐಕ್ ಬೋಡದು ಯಾನು ಬರೋಣಿ ಓಪನ್ ಬನ್ನಿ ಬೊಕ್ಕ ಯಾನು ಫಿಲ್ಮ್ ಉಡು ಅಂತ ಸೈಡ್ ಉಂತುವೆ ಬತ್ತುವೆ ಅಂದ ಅತ್ತೆ ಇನ್ನು ಬೇತೆಕಲಿ ಬೇತೆ ಮಲ್ತೊಂದು ಬೇರೆ ನಿಜವಾದ ರಾಂಗ್ ಯಾನು ಬಂದಿನ ಎಂಜಿನ ಎಂಕ್ಲೆ ಸರಿಯಾದ ಬೆನ್ಪಾಲೆ ದಾಗಿಂದಿಗೆ ಎಂಕ್ಲು ಬೆನಿಯರ ಅಡಿಯುಲ್ಲ எனக்கு ಕಷ್ಟದ ಕೆಲಸ ಕೊರಲೆ ನಿಕ್ಲ ಫಿಲ್ಮ್ ಎಂಡ ಪನ್ಲೆ ಇರನ್ನ ತೆಲಿಕೆ ಬಿಡ್ಚಿ ಎಂಕ್ಲಿಗೆ ಇಂಚನೇ ಬರೋಡು ಅಪ್ಪಗೆ ನಾನು ಭಂಗ ಬತ್ತದ ಖಂಡಿತವಾದ್ಲ ಸಟ್ಟಡು ಪಂಡ ಕೆಲವರಿಗೆ ಸಟ್ಟು ನೆರ್ನ ಆಪೂಜಿಂದ ಬಂದ್ಪೇರು ಎಂಕ್ ಸಟ್ಟಡು ನೆರಪುಂಡಲ್ಲ ಯಾನು ನೆರಡಕ್ಕೆ ಎಂಡ್ರೆ ರೆಡಿ ಉಳ್ಳೆ ಇರು ದುಃಖ ಬರ್ಪುನಿಂದ ದುಃಖ ಬರೋಡರಿಂದ ಇರನ್ನ ಕಣ್ಣು ನೀರು ಬರೋಡು ಇರು ಪೆಟ್ಟು ತಿನ್ಪುಣ ಸೀನಿತ್ರ ಪೆಟ್ಟು ಇರು ತಿನ್ನೋಡು ಎಂಕ್ ತಾಲ ಮಲ್ಪರ ಆಪೂಜಿ ಇರನ್ನ ಮೋನೆ ರಿಯಾಕ್ಷನ್ ತೋಜಿ ಬಂಡ ಎಂಕ ಹಾಕಂಡಲ್ಲ ಯಾನು ದೇತೊನ್ನ ಆರ್ಟಿಸ್ಟ್ ಎಂಕ ಹತ್ತು ಪರ್ಫಾರ್ಮೆನ್ಸ್ ಕೊರೋಡು ಒಂದು ಆಸೆ ಉಂಟು ಯಾಕೆಂದ್ರೆ ಆಡಿಯನ್ಸಿಗೆ ನಮ್ಮ ಅಕ್ಕಲು ರಿಸೀವ್ ಮಲ್ಪಲೆಕ್ಕ ಅವಳು ನಮ್ಮ ಖಾಲಿ ಬತ್ತು ಪುಂಡ ಎಂಚಿನೇಕ್ ಆಟಕ್ಕೆ ಉಂಟು ಲೆಕ್ಕಕ್ಕಿಲ್ಲ ಅಂಚಾಪನ ಹಿಡ್ದು ಎಡ್ಡೆ ಒಂಜಿ ಕ್ಯಾರೆಕ್ಟರ್ ಕೊರಲೆ ಎಡ್ಡೆ ಬೆನ್ಪಾಲೆ ಅಪ್ಪ ಎಂಕಲಿಗೆಲ್ಲ ಒಂಜಿ ಉಮೇದು ಬೆನಿಯರೆ ಒಂದು ದಾಲಜ್ಜಿ ಮಾರ್ಯಾರೆ ಬೊಕ್ಕಡೆ ಬತ್ತಿಲೆಕ್ಕ ಅಂಚಿ ಕೊಡೋದು ಅಂಚ ಬಂದಿನ ಅಂತಂದೆ ఒక ಫಿಲ್ಮು ಎನ್ನ ಶ್ವಾಸ ಉಂತೋಡು ಅಡಿಗೆ ಚಿತ್ರರಂಗ ಆವಡು ರಂಗಭೂಮಿ ಆವಡು ಏನು ಬಿಡಪೆ ಎನ್ನ ಶ್ವಾಸ ಉಂತುನೇಟ ಈ ರಡ್ಡು ಮಾತ್ರ ಯಕ್ಷರಂಗಲ್ಲ ಏನು ಬಿಡುದು ಅವು ಬಂಗದ ಬೇಲೆ ನಿಜವಾದ ಎಂಜಿನ ಅಂದ್ಕೇಂಡ ಯಕ್ಷರಂಗ ಪನ್ಪುಣ ಮಲ್ಲ ಕಷ್ಟದ ಒಂಜಿ ವೃತ್ತಿ ಒಂದುಕೇಂಡ ಅವು ಯಕ್ಷರಂಗ ಅಂದ್ಕೇಂಡ ಪವಿತ್ರ ಅಲ್ಲ ಐಕ ಗಂಡು ಕಲೆ ಎಂದು ಬಂದ್ಪೇರು ಒಂಜಿದಾಯಕಂದ್ಕೇಂಡ ಯಕ್ಷಗಾನ ಕಲಾವಿದರು ಎನ್ನ ಮೋಖ್ಯದ ಕಲಾವಿದರು ಏರಿಕೆಂಡ ಎನ್ನ ಯಕ್ಷಗಾನ ಕಲಾವಿದರು ಎನ್ನೇಪಲ ಬಂದು ಒಂದೆನ್ನ ಕುಟುಂಬದ ಉಲಾಯಿಪ್ಪುಣ ಕ್ಲಿಯರ್ ರಂಗಭೂಮಿ ಇತ್ತಿನಕಲಿ ಅವು ಎಂಚಿನ ಅಂದ್ಕೇಂಡ ಎಂಕ ಒಂಜಿ ಅಪ್ಪೆಲ್ಲಿತ್ತಲೆಕ ಇದು ಯಕ್ಷಗಾನೋಡು ಪೊಗ್ಗಿಪೆಟ್ಟಿಗೆ ಬೇಲೆ ಸುರುವೆ ದಾಗಿಂದ ಬಣ್ಣಗಾರಿಕೆ ಹಿಡಿದು ಬೊಕ್ಕ ನಾಟ್ಯಗಾರಿಕೆ ಹಿಡಿದು ಬೊಕ್ಕ ಅರ್ಥಗಾರಿಕೆ ಐಟು ಬೊಕ್ಕ ಸುಮಾರು ಕಲ್ಪನೆ ಮತ್ತು ವಿಷಯಲುಂಡು ಅಂಚದ ಐಟು ಬೆನಿಯರೆ ಜಾಸ್ತಿ ಉಂಡು ಅಂಡ್ ಆಸೆ ಉಂಡು ಅಂಡ್ ಆತ ವಿದ್ವತ್ ಎಂಕ್ಲೆಗೆ ಇಜ್ಜತ್ತ ಐಟು ಎಲ್ಲಿಯೋಡೆ ಬಾಲ್ಯೋಡೆ ಅಭ್ಯಾಸ ಮಲ್ತದುಂಡ ಯಕ್ಷಗಾನ ಎಡ್ಡೆ ಕಲಾವಿದೆ ಆತ್ವೇನ ಅನ್ನ ಗೊತ್ತುಜ್ಜಿ ಅಂಚ ಯಾನು ಐಕ್ ಹೆಚ್ಚು ಗೌರವ ಕೊರ್ಪೆ ಅಂಚನೆ ಯಾನು ಈ ಮೂಜೆಲ್ಲ ಎನ್ನ ಜೀವ ಪುನೇಟ ಬಿಡ್ಬಿಚ್ಚಿ ಖಂಡಿತವಾದ ಯಕ್ಷರಂಗಾಡು ನಾಟಕ ರಂಗಾವಡು ಚಿತ್ರರಂಗ ಇತ್ತೆ ಅರವಿಂದ್ ಬೋಳಾರ್ ಪಂಡ ಜನಕ್ಲೆಗ್ ಇರ್ನ ಒಂಜಿ ಹುರುಪು ಪಂಡ ಈರೊಂಜಿ ಏತ ಆಕ್ಟಿವ್ ಉಲ್ಲರ್ ನೆತ್ತ ಬಗ್ಗೆ ಜನಕ್ಲೆಗ್ ಒಂಜಿ ಖುಷಿ ಆಯ್ ಅರಡ ಪಾತಿರ್ನಗನೆ ದಾದನ ಒಂಜಿ ಆರ್ಲ ತೆಲಿಪೇರು ನಮ್ಮನ್ಲ ತೆಲಿಪವೇರು ಪಂಡದು ಇತ್ತೆ ಒಂಜಿಕೆ ಅನ್ನು ಪಂದನ ಅರವಿಂದ್ ಬೋಳಾರ್ನ ದಿನಚರಿ ನಿಜವಾದ ಎಂಚೋಪುಂಡ ಕರೆಕ್ಟ್ 7 ಗಂಟೆಗೆ ಲಕ್ಕೋರಿ 7 ಗಂಟೆ ಜೆಪ್ಪೋರ್ ಐತೆ ನಡುಟ್ಟು ದಾದ ಮತ ಮನ್ಪೋರ್ ಇದು ಎನ್ನಂಕಿನ ಅದಕ್ಕೆ ಎಲ್ಲ ಬೇಲೆ ಉಂಡು ಒಂದು ಪಂಡ ಇನಿತ ಕಾಂಡ 5 ಗಂಟೆ ತೊಳೆ ಲಕ್ಕದಾಂಡು ಲಕ್ಕದ ಎನ್ನೊಂಜಿ ಇದು ಮಾತೆಲ್ಲ ಕೆಲಸ ಮಲ್ಪೇರು ಅವು ಪೂರ ಅದು ದೇವರನ ಧ್ಯಾನ ಬೊಕ್ಕ ಎನ್ನ ಹೆಚ್ಚು ಇತ್ತೀನಿ ದುಂಬುಡು ತಿಂಚಲ್ಲ ಎಂಕ್ಲ ಇಲ್ಲಿ ದೇವಸ್ಥಾನಕ್ಕೆ ಬಾರಿ ಮುಟ್ಟ ಇತ್ತೀನಿ ದುಂಬು ಮಂಗಳಾದೇವಿ ಮಾರಿಗುಡಿ ಟೆಂಪಲ್ ಇತ್ತಂದು ಎಂಕ ಕಾವು ಪಂಚಲಿಂಗೇಶ್ವರ ಟೆಂಪಲ್ ಬಜಾಲ್ ಮುಲ್ಪ ಎಂಕ ದೇವಸ್ಥಾನಕ್ಕೆ ಪೋಡೆ ಅವು ಎಂಕ್ಲೇನ ಆಮೆ ಬರೋಡು ಸೂತಗ ಬರೋಡು ಹತ್ತಂದಾಂಡ ನಂಗೆ ದಾದಾಂಡ ಆರೋಗ್ಯಗೂ ಸರಿ ಇಜ್ಜಿಂದಾಂಡ ಮಾತ್ರ ದೇವಸ್ಥಾನಕ್ಕೆ ಪೋವಂದೆ ಕುಲ್ಲು ಎತ್ತಂದೆ ದೇವಸ್ಥಾನಕ್ಕೆ ಪೋವಂದೆ ಎನ್ನ ಬೇಲೆ ಇಚ್ಚಿ ಏನೊಂಜಿ ಗ್ಲಾಸ್ ಚಾ ಪರೋಡು ఉందాండ ದೇವಸ್ಥಾನ ಪೋದು ಬತ್ತದ ಪಕ್ಕ ಚಾ ಪಡ್ದ ಬಕ್ಕ ಇನ್ನು ಶೂಟಿಂಗ ಹತ್ತಂದಾಂಡ ಬೇತೆ ದಾದ ವರ್ಕ್ ಉಂಡ ಇನ್ನು ಮತ್ತೆ ತೂದು ತುಂಬೆ ಎನ್ನ ಇಂಚಿನ ಅಂದ್ಕೆಂಡೆ ಎಲ್ಲದ ಕೆಲಸವನ್ನು ಏನು ಇನ್ನಿಯ ಪ್ರಿಪೇರ್ ಆದಪ್ಪು ಎಲ್ಲ ಕಾಂಡ ಇಟ್ಟು ಮುಳ್ಪಡ್ದಿಟ್ಟೆ ಪೋಡು ಅಲ್ಲಿ ಪಡ್ದು ಇಂಕು ಕೂಡ ಒಂಜಿ ಬೇಲೆ ಉಂಡು ಬೊಕ್ಕ ಮಧ್ಯಾಹ್ನ ಒಂತೆ ಫ್ರೀ ಆದ ಬತ್ತದು ಒಂಚೂರು ಕುಲ್ಲೆ ಅಂದಾಂಡ ಬೊಕ್ಕ ಮಧ್ಯಾಹ್ನಕ್ಕೆ ಜರ್ಪುನ ಅಭ್ಯಾಸ ಇಜ್ಜಿ ದುಂಬುಡು ತಿಂಚತ್ತೆ ಯಕ್ಷಗಾನ ಉಡುಪಡು ನಾಟಕ ಮಲ್ಪಡು ಮಲ್ಪಡು ಪಗೆಲು ಜಪ್ಪುನ ಶೂಟಿಂಗ್ ಅಲ್ಪ ಮಾತ್ರೆಗಳು ಹೋಗ್ತಾನೆ ಕೆಲವರು ಏರಾಂಡ ಗಾಡ್ಡುಗಳು ಒಲಾಂಡ ಜಗಲಿ ತಿಕ್ಕಿನ ಅಲ್ಪ ಅಡ್ಡ ಬಿಡ್ದು ಒಂಚೂರು ಅಂಡ ಒಂದು 10 ನಿಮಿಷ ಅನ್ನ ಜಪ್ಪು ಎಂಕ ಅವು ಅಭ್ಯಾಸ ನೆಚ್ಚಿ ಒಂದು ಅಂಚಾದ ಎಂಕ ಎನ್ನ ದಿನಚರಿ ಮುಗಿಯೋಡುಂದಾಂಡ ಡ್ರಾಮಾ ಮುಗೀತು ರಾತ್ರಿ 2 ಗಂಟೆ ಪೂರ ಬರ್ಪೈತೆ ಹಿಡಿದು ಬೊಕ್ಕಣ್ಣೆ ಒಂಚೂರು ಶಯನ ಮೊಕ್ಕ ಮಣದಾನಿ ಕಾಂಡೆ ಲಕ್ಕದು ಬಲಿಪುಣ ಬೇಡ ಒಂಜೇ ನಟ್ಟುನೆ ಆರೋಗ್ಯ ಎತ್ತಿನ ಆತ ದಿನ ಬೊಕ್ಕರಿ ಎನ್ನ ಚಾಕರಿ ಮಲ್ಪಲೆ ಕಾಪನ ಕೊಡ್ಚಿ ಒಂಜಿ ಕ್ವಶನ್ ಅರವಿಂದ್ ಬೋಳಾರ್ ಲೈಫ್ ಫುಡ್ ಏ ಪಾಂಡಲ್ಲ ಗೋದಗತನ ಜಿಮ್ಮಿಗೆ ಹೋಗ್ತೀರಾ ಏನು ಜಿಮ್ಮಿಗೆ ಬಂಡ ಎಂಕ್ಲೇನು ವಿದ್ಯೆನೇ ಜಿಮ್
ಅದಂದಕೇಂಡ ಯಾನು ಗರ್ಭದ ಕೊಟ್ಟಿಡು ಕೆಲಸ ಮಲ್ತೊಂತೀನಿ ಅವು ಎಂಕ್ಲು ಮಲ್ಲ ಜಿಮ್ ದೇಗನಿಗೆ ಏನು ಚೊಂಬುದ ಆಣಿ ಮಲ್ತೊಂತೀನಿ ಅವು ಹ್ಯಾಂಡ್ ವರ್ಕ್ ಕಾಂಡೆ ಕೈ ಸುತ್ತೇರಿಂದ ಕೈ ಮಿತ್ತದ ಇರ್ತಂಡ ಬಯ್ಯಾವ್ಡು ರಾತ್ರಿ ಪೊರ್ತು ಕಂತೋಡು ದೇಗನಿಗೆ ಐಕೆ ಗಂಟೆ ಲೆಕ್ಕ ಇಜ್ಜಿ ಆಜಾರ ಅಂಡ ಆಜಾರ ಕತ್ತಲೆ ಯಾಪ ಆಪುಂಡು ಕಲ್ಲು ಗ್ಯಾಪ ನಮಗೆ ಬುಲ್ಪು ಪೂರ್ಣ ಕಮ್ಮಿ ಆಂಡು ಅಪ್ಪಗ ಮಡ್ತದಿಯಾರೆ ಆತನೇಟ ಎಂಕ್ಲು ಬೇಲೇನೆ ದೊಂಬಡ್ದಿಂಜ ಅಂಚದ ಎಂಕ್ಲನ ಬಾಡಿ ಸ್ಟ್ರಾಂಗ್ ಒಂಜಿ ಬೊಕಂಚಿನ ಅಂದಕೇಂಡ ಎಂಕ್ಲು ಖಾಲಿ ಕುಲ್ಲನಾಗ ಇಲ್ಲದ ಕೆಲಸ ಮಲ್ತೊಂದೆಪ್ಪುವ ಹೂವಾಂಡ ಹೂ ರಿಪೇರಿ ಮಲ್ಪೆರೆ ಉಂಡ ಹೂವಾಂಡ ಒಂಜಿ ಅಡಿಪ್ಪೆರೆ ಉಂಡ ಪತ್ತರ ಏನು ಆನಂದ ಪನ್ಪದ ಆ ಅಡಿಪುನ ಪಡ್ತು ಕೂತು ಎಂಚಿನ ಕೆಲಸ ಇಲ್ಲದ ಮತ ಉಂಡು ಐನು ಮಲ್ತೊಂದೆಪ್ಪುವ ಅವೇ ಮಲ್ಲ ಜಿಮ್ಮು ಕೆಲವರು ಕಾಸು ಕೊಡ್ತು ಜಿಮ್ಮು ಪೋಪೇರು ಎಂಕಲಿಗೆ ಕಾಸು ಕೊಡ್ತು ಜಿಮ್ಮು ಪೋಪು ಎಂಕಲು ಇಲ್ಲದ ಕೆಲಸ ಮಲ್ಪೋತೆ ಅವು ಎಂಕಲಿ ಜಿಮ್ಮು ನಮ್ಮ ಒಡನ ಒಂಜಿ ಯುವತಿಗೆ ಪೋಡುಂದಾಂಡ ಕೆಲವರು ಓಡಮುಟ್ಟ ಪಂಡ ದೇವಸ್ಥಾನಕ್ಕೂ ಪೋನಾಗ ದೇವಸ್ಥಾನದ ಉಲಾಯಿ ಮುಟ್ಟ ರಿಕ್ಷೋಡು ಬುಡ್ಪಾರ ಅಂದಿಗೆ ನಕ್ಲ ಉಳ್ಳೇರು ಕ್ರಮೇಣ ಯಾಕೆಂದ್ರೆ ಕೆಲವರು ಪನ್ಪೇರು ಗಣೋಮ ದಿನಾಗ ಗಣೋಮ ಉಲಾಯಿ ದಿನ ಪುಗೆ ಬರ್ಪುಂಡು ಬಟ್ರೆ ಶೆಡ್ ಮಿನಿ ಮನ್ಪೇರೆ ಬಳ್ಳಿ ಎಂದಕ್ಕೆ ಅನ್ನೋ ಕಾಲ ಬೈದನ್ರಿ ಕರೆಕ್ಟ್ ಅತ್ತ ಅಪ್ಪಗ ಎಂಕಲ್ ಅಂಚ ಅನ್ಪಜ ಏನು ಇನ್ನಿಕ್ಕೆಲ್ಲ ದೇವಸ್ಥಾನ ಹೋಗೋಣ ಕಾರಿಗೆ ಚಪ್ಪಲ್ ಪಾಡ್ಚಿ ಇಲ್ಲಿ ಎಂಕಲಿಗೆ ದೇವಸ್ಥಾನ ಮುಟ್ಟಾದಪ್ಪು ದೇಗನಿಗೆ ಜಾಲಿಗೆ ಚಪ್ಪುನಾಗನೆ ಮುಟ್ಟುವಾಡ್ನಕ್ಲೆ ಪುನಿ ಎಂಕಲ್ ಅಂಚತ್ ಎಂಕಲ್ ಇಲ್ಲಲ್ದ ದೇವಸ್ಥಾನ ಹೋಗೋಣ ಕಾರ್ ಚಪ್ಪಲಿ ಪಿರ ಬತ್ತದ್ದು ನಮ್ಮ ಕೆಲಸ ಹೋಗೋನಾಗ ಚಪ್ಪಲ್ ಪಾಡೊಂದು ಪಪ್ಪ ಅಂಚಾದು ಎಂಕಲ್ನ ಜಿಮ್ಮು ಎಂಕಲ್ದಾನೆ ಉಂಡು ಎಂಕಲ್ ಜಿಮ್ಮು ಪೋಡೊಂದಿಚ್ಚಿ